Thank you bro, thank you, thank you, thank you. God bless you. Stay blessed. Happy birthday, happy birthday. Thank you ಅಣ್ಣ, thank you. ನಿಕ ಮಾತ wish ಮಾಡ್ತಾರೆ. ಅಕ್ಕನ birthday. ಎನ್ನ birthday ಮತ್ತೆ wish ಮಾಡ್ತೇವೆ. ಈ ಜನ ನೀವು ಪೂರ ಒಂದು 12 ಗಂಟೆ ಅದು ಈ ಜನ ಪೂರ ಒಂದು ಎನ್ನ ಬರ್ತ್ಡೇ ವಿಶ್ ಮಲ್ಪು. ಓ, ಎನ್ನ ಬರ್ತ್ಡೇ ವಿಶ್ ಮಾಡ್ಲಿ. ಓ ನಾಚಿಗೆ ಈ ಜನ ಕೇಳು. ಈ ಜನ ಎನ್ನ ಅಂದೇಟು ಪೂರ ಅದಾದ. ಪುಟ್ಟು ಬರ್ಬ ದೆಡ್ಡೆಪ್ಪನ ಮರ್ಕಮೆ. Thank you. ಇಂಚೆ ಅಂತ ಹೇಳ್ತಾನೆ, ಮರ್ಲೆ ಲಕ್ಷ ಮಲ್ಪುಲೆ, ಮಲ್ಲ ಎಡ್ಡಾಲೆ. Thank you. ಮಲ್ಲು ಕಂಟಿನ್ಯೂ. ಎನ್ನ ಎಂಗ್ಲ ಬೆಸ್ಟ್ ಫ್ರೆಂಡ್ ಎನ್ನ ಅಣ್ಣೆ, ಎಂಗ್ಲ ಎಂಗ್ಲ ಉಪ್ನ ಹಿರಿಯ ಅಣ್ಣೆ. ಎಂಗ್ಲ ಅರೇನ್ ಮಾತ್ರ ಬೊಲ್ಚ ಒಂದು, ಬಟ್ ಅವು ಎಂಗ್ಲ ಒಂಜಿ best friend, comedy, full comedy. ಅಂಚಾದ ಬಾರಿ ಖುಷಿ ಆಪ್. ನೀನ್ ಎನ್ನ ಅಣ್ಣೆಲ್ಲ ವಿಶ್ ಮಂದಿರ ಬೆನಿಪಾದ ವಿಶ್ ಮಲ್ಪೆ ಮಲ್ಪೋಡ್ ಬಂದಿ. Thank you. ಇನ್ನ ಮರ್ಲೆ ಸೂರ್ಯರ. ಎಸ್, ಎಂಕ್ಲೆಗ್ ಇನ್ನೊಂದು ಎಡ್ಡೆ ಖುಷಿತ ದಿನ, ಒಂಜಿ ಸರ್ಪ್ರೈಸ್. ನಮ್ಮ ಪ್ರವೀಣ್ ಮರ್ಕಮನ ಬರ್ತ್ಡೇ. ಅಂಚ ಎಂಕ್ಲೆಗ್ ಕೇಕ್ ತಿಕ್ಕಿದಿಜಿ. ಒಂದ ದಾಂಡ ಕೇಕ್ ತಿಕ್ಕಿಜಿ ಪಂಡ ಎಂಕ್ಲೆ ವೆಜ್ ಪೂರ ಇಲ್ಲ. ಅಂಚ ಮೂಲು ಶ್ರೀನಗರ ಕೇಕ್ ಇಜ್ಜಾಂಡ್. ಅಂಚ ಎಂಚಾಲ ಮಂತ ಒಂಜಿ ಬರ್ತ್ಡೇ ಮನ್ಪೋಡು ಒಂದಿತ್ತನು. ಶ್ರೀನಗರ ಕೇಕ್ ಉಂಡು. ಶ್ರೀನಗರ ಕೇಕ್ ಉಂಡು, ಆಂಡ ವೆಜ್ ಕೇಕ್ ಇಜ್ಜಿ. ಅಂಚ ಒಂಜಿ ಬರ್ಗರ್ ಉಂಡು, veg. Veg burger. Veg burger. ಅಂಚ ಎಂಕಲ್ನ ಇಡೀ ವಿಡಿಯೋದ ಮೈನ್ ಪಿಲ್ಲರ್ ಕಮೆ ಬೊಕ್ಕ ಒಂಜಿ ಗುಣಮತ್ತು ನಮ್ಮ ರಾಜೇಶ್, just click studio. ಅಂಚ ಆರ್ನೊಂಜಿ ಕೇಕ್ ಕಟ್ಟಿಂಗ್ ಉಂಡು. ಬೊಕ್ಕ ತುಕ ಲೈವ್ ವಿಡಿಯೋ ಪಾಡ್ಗ. ಕಟ್ಟಿಂಗ್ ಎಂಜ ಮಲ್ಪುನಿ? ಕಟ್ಟಿಂಗ್ ಆರ್ ಬಾಯಿ ಚುಚ್ಚು ನಾದೆ. ಬಾಯ್ದು ಡೈರೆಕ್ಟ್. ಬಿಸತಿಜ್ಜ? ಬಿಸತ್ತು. ಮಡು ಉಂಡು. ಮಡಿ ಕಣಕ್ಕಿಗೆ. ಕನಕ ಗೀರೆ ನಮ್ಮೇರೆ ಮುಖದ ಕೊಡ್ಚ, ನಮ್ಮೇರೆ ಮೇಲ್ಪುದರ್ ಮಾರೆ. ಎಂಜಿನ ಮಡು? ಓ ದೇವರೇ! ನನ್ನ ಮಾಡು. ಮರ್ಕಮೆ. ಮಡು. ಮಡು ಮರ್ಕಮೆ. ದೊಡ್ಡ ಮರ್ಕಮೆ. ಅವು ಎಲ್ಲ ಮಿಸ್ಟೇಕ್ ಆಗ್ತಾವ. ಎಂಗ್ಲ ಕೊಡಪದವು ಇಡೀ ಲಗಾರ್ದೆತ್ತೀನಿ ಕೊಡಪದವು. ಒಡು ಮರ್ಕಮೆನ, ಮಡು ಮರ್ಕಮೆನ? ಓಡು ಬರ್ತಿ. ಓಡು ಮರ್ಕಮೆ. ಎಂಚಿ ಪಂಚಿಂಗ್ ಮಾರ್ರೆ. ಎಡ್ಡೆ ಎಡ್ಡೆ ಜನ ಏನ ಅವು. ಆ, ಅಂಚ ಬಿರುದು. ಒಂಜಿ ರಡ್ಡು ಪಾತ್ರ ಮನ್ಕ ಕೇಕ್ ಕಟ್ ಮಾಡ್ಬೋದು ಮರ್ಕಮೆ. ಇನ್ನೊಂದು ರಡ್ಡು ಪಾತ್ರ ಮಾಡೋಡು ಮರ್ಕಮೆರೆ. ನಮ್ಮ ಊರದ್ದು ಇಡೋರೆತ್ನಿ ಶ್ರೀನಗರ ಬರ್ತೀನಿ. ಅಂದನ್. ಅಂಚ ದಿನ ಬರ್ತೀನಿ, ಮೂರು ಸೆಲೆಬ್ರೇಷನ್ ಮಾಡ್ತಂದಲ್ಲ. ಅಂದಪ್ಪ. ಅಂಚ ದಿನ ರಡ್ಡು ಖುಷಿದ ಪಾತ್ರನ ಕಟ್ ಮಾಡ್ತದ ಪನೋಡು. ಚೂರಿಜ್ಜಿ. ಕೇಕ್ ನೀ. ಒಂಜಿ ರಡ್ಡು. ಇದುವೇ ಕೇಕ್. ಕೇಕ್ ಬಾರಿ ಖುಷಿ ವಿಷಯ. ಒಂಜಿ ರಡ್ಡು ಪಾತ್ರ ಉಂಟಲ್ಲ. ಇದು ಗುಣನಾಥ್ ಇರ್ಕೋರ್ ನೀ ಕೇಕ್ ಕಟ್ ಮಾಡ್ತಾರೆ ಆಯುಧ. ಅಂಚ ಆ ವಿಷಯ ಬಂದಾಗ ಆ ಹೆಂಗ್ ಮಸ್ತ್ ಖುಷಿ ಆಗುಂಡು ದೇವಣ್ಣ. ಪೋಯರ್ ಸಬುಲ್ಲು ಜಾಲಿ ಬಂದ. ಎಂಚಿನ ಈರೆಂಚಿ. ಅಂಚ ದಿನ ಇವ್ರು ಕೇಳಚ್ಚ. ಇಡೀ ಊರು ಕೇಳಿದ್ರೆ ಅವಳು ಕೇಳ್ತಿ ಈರ್ ಮೈಕ್ ವಾತಂದು ಹುಡುಗಿ ಬಿದಾನಿ ಇಬ್ಬಿನ ಮೈಕ್ ಅದಲಕ. ಅಂಚ ಬಾರಿ ಖುಷಿದ ವಿಷಯ ದಾದ ಬಂದಾಗ ಪೋಯ್ ಸತ್ತಿಲ್ಲ ಎಂಗುಲೊಂಜಿ ಇಂಚೆನೊಂಜಿ ಎಲ್ಲಿ ಪಾರ್ಟಿ ಮಲ್ತಿದ್ದ ಎನ್ ಎನ್ ಇಂಗ್ಲಡ್ ಅವಳು ಒಂದುವೇ ರಡ್ಡು ಅಣ್ಣನಕುಲು ಸೇರ್ದು ಏನನ್ನ ಕುಲ್ಲಾದು 16 ಗಂಟೆ ಮತ್ತೆ ಮಂಗಿ ಮಲ್ತ ಕುಲ್ಲಾದಿತ್ತೆ. ನಿಂಗೆ ಗೊತ್ತು ಚಾನ್ ಐದು ಪಕ್ಕ ಕೇಕ್ ತರ್ಪದೆ ಕೇಕ್ ಕಟ್ಟಿಂಗ್ ಮಲ್ತದೆ. ಆ ಕೇಕ್ ನಾನು ಮರತಾರೆ ಜಿ ಹುಡುಗ. ಓ ಫ್ಲೇವರ್, ಓ ಫ್ಲೇವರ್. ಫ್ಲೇವರ್ ಫ್ಲೇವರ್ ತೂರ್ನು ಡಿಸೈನ್ ಆవాలి. ಅಂಚ ನೀನಿ ಅವೇ ರಡ್ಡು ಪ್ರಶಾಂತ್ ಅన్ని ಬೊಕ್ಕ ಪ್ರವೀಣ್ ಅన్ని ಅಂಜನೆ ಅನ್ವಿ ಅన్ని ಬೊಕ್ಕ ಅಂಬೆ ನಿರ್ಮಲ್ ಗೂರೆಲ್ಲ ಅಂಜನೆ ಎಂಗ್ಲ ಬಡಕ್ಕ ಬೈಲ್ ಗುಣನಾಥ್ ಎಂಗ್ಲ ಮೈನ್ ಕಾಮಿಡಿಯನ್ ಎಂಗ್ಲ ಟೀಮ್ the. ಅಂಚ ಎಂಗ್ಲ ಮಾತೆಲ್ಲ ಒಟ್ಟು ಗದಿ ಇನಿ ಬಿರ ಜಮ್ಮು ಕಾಶ್ಮೀರ ಅವಲ ಎನ್ನ ಬರ್ತಡೇ ಇನಿ ಜಮ್ಮು ಕಾಶ್ಮೀರ ಮಕ್ಕಳು ಮಾತೆಲ್ಲ ಒಟ್ಟು ಮಲ್ತದಲ್ಲ. ಬಾರಿ ಖುಷಿತ ವಿಷಯ ದೇವಣ್ಣ. ಒಂಜೇ ಇಲ್ಲದಲಕ ಬಾರಿ ಜಾಲಿ ಇಲ್ಲ ಇತ್ತ ಎಲ್ಲ ಜನ ಬಿದಾರ್ನಾಗ ಉಂಡು ಬೇಜಾರಾಯ್ರೆ. ಅಂಚ ಅದು ಈ ಕೇಕ್ ಅಕ್ಲು ಬಂದಿರು ಒಂದು ಬರ್ಗರ್. ಅಂಚ ಅಂಚ ಅಂದಕ್ಕೆ ಬಿಲೆ ಕಟ್ಟರೆ ಸಾಧ್ಯ ಇಜ್ಜಿ ದೇವಣ್ಣಗೆ. ಅವು ಮಸ್ತ್ ಪ್ರೀತಿ ಇಟ್ಕೊಂಡಿದ್ದೀನಿ. ಐಕೆ ದಾಲ ದಾಲ ಅಂಚ ಐಕ್ ಬಿಲೆ ಕಟ್ಟರೆ ಸಾಧ್ಯ ಇಜ್ಜಿ. ಅವು ಎಂಕ್ ಪಂಡ್ರನ ದಾಲ ಐಕ್ ಪಾತೆರ್ ನಿಜ. ಸೊ ಮಸ್ತ್ ಖುಷಿ ಕಟ್ ಬಂದಿಲ್ಲ. Thank you. Happy birthday to you. Happy birthday to you. Happy birthday to you. Madhu Madhu Markame. Markame. Happy birthday to you. Madhu, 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 Madhu. ಮಡುಕಿ. Jai. ಬೋಲೋ ಮಡುಕಿ. Jai. Jai, ಅಣ್ಣ. ಇದು thank you. Happy birthday. ಬಗ್ಗೆ ಎಲ್ಲ ಬೋಡಿಲ್ಲ ಬೋಲ್ ಬೇಕು. ಅವ ಅರೆ ಬರ್ರಿ. ಅವೇ ಅರೆ. ಎನ್ವಿನ ದಾಲ ಗಿಫ್ಟ್ ಇಜ್ಜಾ? ಡಿಫರೆಂಟ್. ಇನ್ನ ಗಿಫ್ಟ್ ಇಜ್ಜಾ? ಅತ್ ಗಿಫ್ಟ್ ಮರ್ಕಮೆಗ್. ಕೊರ್ಕ ಕೊರ್ಕ. ಗಿಫ್ಟ್ ఉంది. ಹಾಕಿದ್ಯಾರ. ಮಲ್ಲ ಗಿಫ್ಟ್ ఉంది. ಪಾಪಕ ಜಮ್ಮು ಕಾಶ್ಮೀರ ಮನ್ಪೆಲ್ಲ ಕಲೆ. ಇನ್ನು ಖುಷಿ ಇದೆ ಅವನ ಈ ಈ ಪ್ಲೇಸ್ ನನಗೆ ಬರ್ತ್ಡೇ ಸೆಲೆಬ್ರೇಷನ್ ಯೋಗ ಮಂತ್ರ. ಅದು ವರ್ಷ ಅನ್ನಗಲ್ಲ, ನಾನು ಜಮ್ಮು ಕಾಶ್ಮೀರ ಬರ್ತ್ಡೇ. ಏತೆ ವರ್ಷದ? ವರ್ಷ ಅದು ಮರ್ಕಮೆರೆ. ಏತೆ ವರ್ಷದ? ಆ ವರ್ಷ ಮಾಡ್ಲಿ. ನನ್ನ ಹತ್ತು ಜವ. ಏತ್ ವರ್ಷ ಆಯ್ತು ಮಾಡ್ಲಿ? 36. 33 ಕಾರ್ತಿಕ್. ಕಂಗ್ರಾಚುಲೇಷನ್. Thank you. ಗುಡಕ್ಕ ಬಡಕ ಗುಡಕ್ಕ ಬೈಲ್, ಸಾರಿ, ಬಡಕ ಬೈಲ್. ಹಾ, ಮಾಡು ಮರ್ಕಮೆ. ಏ ಬಡಕ ಬೈಲ್. ಬೋಲೋ ಮಾಡು ಮರ್ಕಮೆ ಕಿ ಜೈ. ಕೇಕು. ಸೂಪರ್. ಓ ದೇವರೇ, ಎಂಕಲ್ ಒಂಜಿ ಗುಣನಾಥೇರು ತಿನ್ಪುನ ಪೊರ್ಲು ತುಲೆ ಮಾರ. ಮೂಲೆಡ್ ಕುಲ್ದು ಒರಿಯೇ ತಿನ್ನೊಂದುಂಡು. ಏರ್ಲು ಇಜ್ಜೆರು ತುಲೆ, ಏರ್ಲು ಇಜ್ಜೆರು. ಈ ಜನ ಒರಿಯೇ ತಿನ್ನೊಂದುಂಡು. ಓಯ್ ಗುಣನಾಥ, ಎಂತ ಇಲ್ಲಿ ನೋಡಿ, ಮುಖ ತೋರಿಸಿ ಮುಖ. ದಾನಿ ಇತ್ತು ನಾಚಿಗೆ ದಾನಿ ಇತ್ತು. ಅಪರ್ಲ ಕಂಟದ ಮಲ್ಲ ಮೌನನರ ತೋಜಿಪಲ್ಲೆ ತಜ್ಪಲೆ. ಓ ಮಾರಿ ಎಲ್ಲ ಬರ್ತಿರ ದಾನಿ ಅನ್ಲತಕ ಎಂಚ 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 ಕಡೆ ಎಂಚ. ಓ ತಾನೆ ಒರಿ ಒರಿ ದಿನ ಬಂದನು. ವೆಜ್ ಫ್ರೈಡ್ ರೈಸ್ ಏರ್ಲ ಇಜ್ಜೆರ್ ಪದ. ಅದೇ. ಪೂರ ಅಕ್ಲಾಕ್ಲ ಬಿಸಿ, ಅಕ್ಲಾಕ್ಲ ಉಲ್ಲೇರು. ಅಂದಪ್ಪ. ಒರಿ ಆವಡಿ. ವೆಜ್ ಹೆಚ್ಚರೆ. ಅದೇ. ಖುಷಿ ಆಪುಂಡು. ಶ್ವೇತ. ಬಲೆ ಎಂಜ ಬಲೆ. ಶ್ವೇತಕ್ಕ ನೆರಿಯರಾ? ಇಚ್ಚಪ್ಪ. ಬಗ ಒರಿಯ ಕುಲ್ ಒರಿಯ ಕುಲ ಒಂದರು ಬಾರಿ ಇಂದಿತ್ತು. ಖುಷಿ ಇಟ್ಟು ಒಣಸು. ಶ್ಯೇ ದೇವ, ಆವಡ ಆವಡು ಉಳ್ಳೆ ಉಳ್ಳೆ. ಅಯ್ಯೋ ದೇವ, ಶ್ಯೇ, ನಾಚಿಕೆದ ಮುದ್ದೆ ಪಾಪ ಬಾಲೆ ಇಂಗಿಲ್ನ. ಶ್ಯೇ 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 ಶ್ಯೇ. ಬಾರಿ. ಶ್ವೇತಕ್ಕನ ಮನದರಸೆ ತುಲೆ. ಅಯ್ಯೋ ದೇವ.